ಹೆಣ್ಣು ಹುಟ್ಟಿತೆಂದು ದರಿದ್ರ ಎನ್ನಬೇಡ, ನಿನ್ನ ಮನೆ ಬೆಳಗುತ್ತಿರುವುದು ಹೆಣ್ಣಿಂದಲೇ ಎನ್ನುವುದನ್ನು ಮರಿಬೇಡ. ಸೊ ವೆರಿ ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೊಲ್ಲರ ಮಾತೆಲ್ಲ ಸೋಕೆನ ಯಾನಂತೂ ಮಸ್ತ್ ಸೋಕೆಲ್ಲ ಕಾಂಡಿಲೆಕ್ಕದು ಹ್ಯಾಸ್ ಯೂಶುವಲ್ ಬೇಲೆ ಡೈಲಿ ಲಾಗ್ಸ್ ಮಲ್ಪೊನೆನ್ನ ಅಂಚನೆ ಎನ್ನ ಲೈಫೇ ಇತ್ತೆ ಡೈಲಿ ಲಾಗ್ಸ್ ಮಿತ್ತು ಡಿಪೆಂಡ್ ಆತಂಡು. ಸೊ ಕಾಂಡಿಲಕ್ಕದು ಎನ್ನ ಡೈಲಿ ಲಾಗ್ಸ್ನ ಸ್ಟಾರ್ಟ್ ಮಲ್ಪುನ. ಆ್ಯಂಡ್ ನಿಕಲೆ ಡೈಲಿ ವ್ಯೂವರ್ಸ್ನಕ್ಲಿ ಗೊತ್ತಿಪ್ಪು ಯಾನ್ ಕಾಂಡಿಲಕ್ಕದು ಎನ್ನ ಬೇಲೆನು ಸ್ಟಾರ್ಟ್ ಮಲ್ಪುವೆ ಅಡ್ಪುನ ಒಚ್ಚುನು ಅಂಚನೆ ಪಾತ್ರೆ ದಿಕ್ಕುನ ಮಾತ ನಮ್ಮ ಇಲ್ಲದ ಬೇಲೆನ ಎಂಚ ಮಲ್ಪುವನ, ಇಲ್ಲದ ಕೇರ್ ನಮ್ಮ ಎಂಚ ಮಲ್ಪುವನ ಅಂಚನೆ ನಮ್ಮನ ಸೆಲ್ಫ್ ಕೇರ್ಲ ಮಲ್ಪುನ ಮಾತೆ ಇಂಪಾರ್ಟೆಂಟ್ ಆಪುಡು. ನಮ್ಮನ ಬಗ್ಗೆಲ್ಲ ನಮ್ಮ ಒಂಚೂರು ಗಮನ ಕೊರುಡು, ಒಂಜಿ ಇಲ್ಲಡಿತ್ತನ ಪೊಣ್ಣು ಅರ್ತದು ಒಚ್ಚುದು ಅಂಚನೆ ಇಲ್ಲು ಕ್ಲೀನ್ ಮಲ್ತದು ಅಂಚನೆ ನಮ್ಮನ ಕೇರ್ ಮಲ್ತದು ಒಂಜಿ ಬೊಟ್ಟದಿದ್ದು ತರೆ ಬರ್ಚುದು ಕುಲ್ಲುಂಡ ಐತಾತ ಪೊರ್ಲು ಓಲ ಇಜ್ಜಿ. ಸೊ ಮಸ್ತ್ ದಿನಾಂಡು ಬರ್ಸಡ್ ಕೊಂಟು ಮತನು ಒಂದು ಇಜ್ಜಿ ಅಂಚಾದು ಕೆಲವೊಂಜಿ ಕೊಂಟುನು ನುಂಗು ದಿನ ಅಂಚನೆ ನುಂಗದ ದಿನ ಅವೇನು ಪೂರ ಸಪ್ರೇಟ್ ಮಂತದು ಮೂಲು ಪಾಡೊಂದಿತ್ತೆ ಯಾನು. ಕೆಲವೊಂಜಿ ಕಡೆಟ್ ಪೊಣ್ಣುಲು ಪಂಡ ಏತು ಸಸಾರ ಮಲ್ಪೆರಂದು ಪಂಡ ದುಮ್ಮು ಮಸ್ತ್ ಮೂಢನಂಬಿಕೆ ಇತ್ತಂಡು. ಪೊಣ್ಣುಲು ಪಂಡ ಅಂಚ ಪೊಣ್ಣುಲು ತೂಪುಜೆರು ಪೊಣ್ಣುಲು ಇತ್ತಂಡ ಎಡ್ಡೆಜ್ಜಿ ಅಣುಲೆ ಬೋಡು ಗಂಡು ಜಾತಿ ಪಂಡ ಗಂಡು ಜನನ ಅಂಡ ಮಾತ್ರ ದುಂಬಾಗ ನಮ್ಮನ ಪೀಳಿಗೆ ಬರ್ಪುಂಡು ಅಂಚ ಇಂಚ ಪಂದ್. ಸೊ ಅಂಚ ಮಾತ ನಿಗುಲು ಎನ್ನೊಂದು ಕುಲ್ಲುಂಡ ಇತ್ತೆ ಟೋಟಲಿ ಪ್ರಪಂಚ ಡಿಫ್ರೆಂಟ್ ಆತಂಡು. ಒಂಜೇ ಲೆಕ್ಕ ಇಜ್ಜಿ ಒಂಜೇ ಲೆಕ್ಕ ಇಪ್ಪುಜಿ ಪ್ರಪಂಚ. ಇತ್ತದ ಕಾಲಡ್ ಪೊಂಡುಲೇ ಪೂರ ಅಪ್ಪ ಅಮ್ಮನ ಕೇರ್ ಮಲ್ಪುನು, ಅಪ್ಪ ಅಮ್ಮನ ತೂಪುನು. ಸೊ ಅಂಚದು ನಿಗಲ್ಲ ಇಪ್ಪನ ಮೂಢನಂಬಿಕೆನು ಫಸ್ಟ್ ನಿಗಲ್ ದೆತ್ತು ಪಾಡ್ಲಿ ಆಣುಲ ಎಂಚನ ಆಕಲ್ನ ಪಪ್ಪ ಅಮ್ಮನ ಕೇರ್ ಮಲ್ಪೆರು ಅಂಚನೆ ಪೊಣ್ಣುಲ್ಲ ಇತ್ತದ ಕಾಲಡ್ ತೂಪೆರು. ಬಟ್ ಇತ್ತದ ಕಾಲಡ್ ಎಂಚ ಪಂಡ ಕೆಲವು ಕಡೆಟ್ ನಲ್ಲ ಆ ಮೂಢನಂಬಿಕೆ ಅಂಚನೆ ಉಂಡು. ನಲ್ಲ ಟೋಟಲಿ ಅದು ಆ ಮೂಢನಂಬಿಕೆ ನಲ್ಲ ನಾಶ ಆತಜಿ. ಸೊ ಯಾನಂತೂ ಕೆನ್ನ ಈತೆ ಎನ್ನ ವೀಡಿಯೋಸ್ ತೂಪುನಗ್ಲಿಗೆ ಖಾಲಿ ವೀಡಿಯೋಸ್ ತೂಪುನ ಅತ್ತಂದೆ ಕೆಲವೊಂಜಿ ಸಂದೇಶ ನಾನು ಕೆಲವರ ಕೊರ್ರೆ ಇಷ್ಟ ಮಲ್ಪುವೆ. ಸಾವಿರಾರು ಜನ ಈ ಲಾಗ್ಸನ್ನು ಮಾತ್ರ ತೂಪರು ಐಕೋಸ್ಕರ ಪನ್ಪುನು ಖಾಲಿ ಆಣುಲು ಪುಟ್ಟುನ ಮಾತ್ರ ನಮ್ಮನ ಪೀಳಿಗೆ ಅಂಚನೆ ನಮ್ಮನ ಇಲ್ಲು ಉದ್ಧಾರ ಆಪುಜಿ. ಆ ಪೊಣ್ಣುಲು ಪುಟ್ಟುನಲ್ಲ ಅಂಚನೆ ಪೊಣ್ಣುಲು ಮಲ್ಪುನ ಶ್ರಮಕ್ಕೆ ಇಲ್ಲದ ಜವಾಬ್ದಾರಿಗೆ ಐಕ್ ಹ್ಯಾಟ್ಸ್ ಆಫ್ ಪನೋಡು. ಪೊಣ್ಣುಲು ಏತ್ ಬೇಲೆ ಮಲ್ಪೇರು ಅಂಚನೆ ಪೊಣ್ಣುಲು ಇಲ್ಲದಾಗ್ಲಿಗೋಸ್ಕರ ಏತ್ ಶ್ರಮ ಮಲ್ಪೇರು ಅಕ್ಲಿಗೆ ಗೊತ್ತು. ಯಾಂದ್ ಆಗೀತು ಪಾತಿರೊಂದುಲ್ಲೆ ಪೊಣ್ಣುಲ್ನ ಬಗ್ಗೆ ಅಂದ್ ಪಂಡ ಕೆಲವು ಕಡೆಟ್ ಅಂಚನೆ ಉಂಟು ನಲ್ಲ ಮೂಢನಂಬಿಕೆ ಪೂರ. ಪೊಣ್ಣುಲು ಆಂಡ ಬುರ್ಚಿ ನಮಕ್ ಆಣುಲ್ ಪುಟ್ಟಡು ಪ್ರತಿ ಸಾರಿಲ ಅಂಚನೆ ಆಣು ಪುಟ್ಟಡು ಎಂಕಲ ಸುಮಾರು ಜನ ಪಂತೇರು ಇರೆಗ್ ಪುಟ್ಟುಂಡ ಆಣೆ ಪುಟ್ಟಡು ನನ್ನ ನೆಕ್ಸ್ಟ್ ವರ್ಷ ಬನ್ನಗೆ ಅನ ಇರೆಗ್ ಆಣ ಆದಿಪ್ಪಡು ಮಸ್ತ್ ಜನ ಎಂಕ ಆಶೀರ್ವಾದ ಮಲ್ದೆರು. ಇಂಕೊಂಜಿ ಕ್ವಶನ್ ಎನ್ನ ಮೈಂಡ್ ಸೆಟ್ ಇಪ್ಪುನ ದಾಯಿಗೆ ಪೊಣ್ಣು ಪುಟ್ಟರ ಬಲ್ಯ ದಾಯಿಗೆ ಪೊಣ್ಣು ಇಪ್ಪರ ಬಲ್ಯ ನಮ್ಮ ಪುಟ್ಟೋಡಂಡ ಕಾರಣ ಪೊಣ್ಣೆ ಆತ. ಸೊ ಅಮ್ಮಲ ಒಂಜಿ ಪೊಣ್ಣೆ ಅಂಚ ಇಪ್ಪುನಾಗ ದಾಯಿಗೆ ಆಣು ಬೂಡು ಒಂದು ಪನ್ಪೆರು ಖಾಲಿ ಆಣುಲಿತ್ತನ ಮಾತ್ರ ಪ್ರಪಂಚ ಪೋಪುನ ಪಂದ್. ಸೊ ಅಂಚದು ಹಿಂದೆ ಒಂದು ಏನು ವೀಡಿಯೋಸುಡು ಪಂಡ್ರೆ ಇಷ್ಟ ಮಲ್ಪುವ ಪೊಣ್ಣುಲೆಗ್ಲ ಆತ ಇಕ್ಲು ಇಂಪಾರ್ಟೆನ್ಸ್ ಕೊರ್ಲೆ ಐಡ್ ಬೊಕ್ಕ ಎನ್ನ ಹ್ಯಾಸ್ ಯೂಶುವಲ್ ಬೇಲೆ ಸ್ಟಾರ್ಟ್ ಆಪುನು ಅಡ್ಪುನ ಪೂರ ಅರ್ತದ ಪೂರ ಆಂಡು ಬೆಡ್ಶೀಟ್ ಪೂರ ಕ್ಲೀನ್ ಮಲ್ತದು. ನೆಕ್ಸ್ಟ್ ಮೂಲೊಂಜಿ ಡೆಕೋರೇಷನ್ದ ಇತ್ತಂಡು ಇಲ್ಲದ ಎದುರುಡು ಪಾಡ್ನ ಅವು ಏನಾಯ್ತನ್ ಪಂಡ ಎಲಿಫೆಂಟ್ದ ಇಟ್ಟು ಬೂಡ್ದು ಬೋದಿತ್ತಂಡು ಎನ್ನ ಕೈಕ್ ತಿಕ್ಕಂಡು ಅಂಚದ ತಿಕ್ಕಾರ ಆಪುಜಿ ಅಂಚನೆ ಕಟ್ಟದು ಅವಳು ಸರಿ ಮಲ್ತೊಂದಿತ್ತೆ. ಪೊಣ್ಣುಲ್ಲ ಲೈಫ್ಡ್ ಕೆಲವು ಜನಕ್ಕೆ ಏನು ಬೇರೆಂಕ ಇರೆಗ್ ಮದ್ಮೈನೆ ದುಂಬುಲ ಅಂಚನೆ ಮದ್ಮೈ ಬೊಕ್ಕಲ ದಾದ ಡಿಫ್ರೆನ್ಸ್ ಉಂಡು ಮಸ್ತ್ ಜನ ಎಂಕ ಕೇಂದಿತ್ತಾರ. ದಾದ ಪನ್ಪುನು ಮದ್ಮೈ ಬೊಕ್ಕ ಮಸ್ತ್ ಜವಾಬ್ದಾರಿ ಬರ್ಪುಂಡು ಪೊಣ್ಣುಲೆಗ್. ದಾದ ಬೇಲೆಲ ಮಲ್ಪಂದೆ ಕುಲ್ಲಾರೆ ಆಪುಜಿ ಅಪ್ಪೆನಿಲ್ಲಡಿತ್ತೆ ಲೆಕ್ಕ ಆಪುಜಿ ಒಂಜಿ ಪಂಡ್ರೆ ಇಷ್ಟ ಮಲ್ಪುವ. ಜವಾಬ್ದಾರಿ ಪಂದಿ ಬೊಕ್ಕ ಕಣ್ಣನಿಲ್ಲಡ್ ಹೆಚ್ಚನೆ ಬರ್ಪುಂಡು ಮಲ್ತಿಜಿಂಡಲ ಮನಿ ಪಂದೆ ಕುಲ್ಲಾರೆ ಆಪುಜಿ ಮಲ್ಪೊಡು ಒಂದು ಅನ್ಸುಂಡು ಅಂಚ ಜವಾಬ್ದಾರಿ ಮತ್ತು ಎಂಕ್ಲೆಗ್ ಬರ್ಪುಂಡು. ಹಸ್ಬೆಂಡ್ನ ಕೇರ್ ಆವಡ್ ಇಲ್ಲದ ಕೇರ್ ಆವಡು ಪೂರಲ ಇಂಕಲ್ಲ ಮಂಡೆದ ಮಿತ್ತು ಬರ್ಪುಂಡು. ಮದ್ಮೆ ದುಂಬೆ ಮಸ್ತ್ ಹ್ಯಾಪಿ ಆದಿಪ್ಪುವ ದಾದಲ ಟೆನ್ಷನ್ ಇಪ್ಪಂದೆ ದಾದಲ ಯೋಚನೆ ಮಲ್ಪಂದೆ ದಾದಲ ತಿಂಕ್ ಮಲ್ಪಂದೆ ಪೂರ ಇಪ್ಪುವ. ಬಟ್ ಮದ್ಮಾಯಿ ಬೊಕ್ಕ ಫುಲ್ ಡಿಫ್ರೆನ್ಸ್ ಆಪುಂಡು ಮನಿ ಪಂದೆ ಕುಲ್ಲುಡುಂದುಲ ಅನ್ಸುಜಿ ನಮಕ್. ಅಂಚಾದ್ ಯಾನ್ ಮೂಲು ಕೆಲವೊಂಜಿ
ಪ್ರಾಡಕ್ಟ್ ಏನಿ ನಾನು ಮುರಣಿ ಜಾತ್ರೆ ಪೋನಗ್ಗಿ ತೊಂದಿತ್ತೆ. ಸೊ ಅವಿನ ಪಂಡ 20 ರುಪೀಸ್ಗೆ ದೆತೊಂದೆ. ಬಟ್ ಲಾಸ್ಟ್ ಟೈಮ್ 20 ರುಪೀಸ್ ಒಂಜಿ ಬಾಕಿ ಇತ್ತಂಡ 100 ರುಪೀಸ್ಗೆ 20 ರುಪೀಸ್ ಒಂಜಿ ಬಾಕಿ ಇತ್ತಂಡ. ಅಂಚದ ದಾದಾಗೆ ತೊನ್ನ ಅಂತ ಪನ್ನಾಗ ಲಾಸ್ಟ್ ಚೂಸ್ ಮಲ್ತಿನ ಒಂದೊಂಜಿ ಪ್ರಾಡಕ್ಟ್ ಪಂಡ ಐಟ್ ಮೇಕಪ್ ಮಲ್ಪನ ಪೂರ ಐಟಮ್ಲ ಇತ್ತಂಡ. ಐಬ್ರೋಸ್ ಪೆನ್ಸಿಲ್ ಆವಡ್ ಅಂಚನೆ ಮೇಕಪ್ ಮಲ್ಪನ ಬ್ಲಷ್ ಆವಡ್ ಪೂರ ಇತ್ತಂಡ. ನೆಕ್ಸ್ಟ್ ಅವ ಬೊಕ್ಕ ಇನಿ ಗಂಜಿ ಒನಸ್ ಮಲ್ಪುಗ ಅಂದ ಅನ್ಸನೆ ಇಂಕ ಅಂಚ ಗಂಜಿ ಒನಸ್ ಅಂಚನೆ ಬಟಾಟೆದ ಕೈಪು ಪೂರ ಮಲ್ತದ ಎಡ್ಡ ಗಂಜಿ ಒನಸ್ ಮಲ್ಪುಗ ಅಂದು ಮಧ್ಯಾಹ್ನಗ್ ಪೂರ ಪ್ರಿಪೇರ್ ಮಲ್ತೆ. ನೆಕ್ಸ್ಟ್ ದುಂಬುಡು ಬೊಕ್ಕಲ ಆತೆ ಗಂಜಿ ಒನಸ್ ಪಂಡ ಏತ್ ಎಡ್ಡಂದ ನಿಕ್ಲೆಗ್ಲ ಗೊತ್ತುಂಡು ಐತಾತ ಆರೋಗ್ಯ ಓಲ ಇಜ್ಜಿ ಪೂರ ದೆತ್ತಿತ್ತಂಡ. ಒಂದು ಗುಜರಾತ್ಗ ಅಕ್ಲೆಗ್ ಕೊನಾರೆಗೆ ಇಲ್ಲದ ಓನರ್ ಬರ್ಪೇರದ ಇನ್ನಿ ಬರೋಂದುಲ್ಲೇರು. ಸೊ ಎಲ್ಲರೂ ಅಗಲು ಗುಜರಾತ್ ಬೂಪನಗೊಲ್ಗೆ ಅಂಚದು ಫುಲ್ ಈತ್ ಪೂರ ಮಿತ್ತದ್ದು ಕೋಡೆದೇದಿರು ನೆನ್ ಪೂರ ಕುನ್ಪೇರು. ನೆಕ್ಸ್ಟ್ ನಮ್ಮನೆ ಇಲ್ಲದ ಬರಿತ ಓನರ್ ಬತ್ತಿತ್ತೇರು. ಸೊ ಅಂಚದು ಆರು ಅಕಲ್ನ ಮರತ ಪೂರ ಕುಕ್ಕುನ್ ಮತ್ತು ಕೊಯ್ದು ಎಲ್ಲರೂ ಗುಜರಾತ್ ಪೋಪುನಾರು. ಅಂಚದು ಫುಲ್ಲು ಪ್ಯಾಕಿಂಗ್ ಮಲ್ತು ಕೊರೊಂದಿತ್ತ ಬಾಕ್ಸಡ್ ಮಾತ ಕೊಕ್ಕು ಮಾತ ಪತ್ತೊಂಪೋರೆ ಸುಮಾರು ಜನಕ್ಕೆ ಕೊರ್ರೆ ಇತ್ತು ನಂಚ ಪತ್ತೊಂಪು ಕೋಡೆ ಜಸ್ಟ್ 20 ರುಪೀಸ್ ನೆಕ್ ನಂಬುವರ ಬುಡ್ಪಾರ ಹೆಂಗೆ ಗೊತ್ತಿಜ್ಜಿ. ಸೊ ಜಸ್ಟ್ 20 ರುಪೀಸ್ ಕುಕ್ಕು ಕಂದಿನಿ ಇಂಚೊಂಡು ತುಕ್ಕ ಇಂಕ್ ಆಹಾ ಈ ಉಪ್ಪರ್ ತಿನ್ನನೆ ಬಾಯಿ ನೀರು ಬರ್ಪ ಕಂದಿತ್ತ ಆಲ್ರೆಡಿ ಈದ್ ಖಾಲಿ ಆಯ್ತಂದ್ರೆ ಜಸ್ಟ್ ಕಂತಿನಾತು ಈದ್ ಖಾಲಿ ಆಯ್ತಂಡು. ಸೊ ಯಾನೊಂಚಿ ಟೇಸ್ಟ್ ಮಲ್ದಿಜ್ಜಿ ಯಾನು ಇಡೀ ಮಸ್ತ್ ತಿಂದಿಜ್ಜಿ ಎಷ್ಟು ಅಂತ ಪಸಂದೆ ನನ್ನ ಐಕ್ಲ ಕಮೆಂಟ್ ಮಲ್ಪೊಚ್ಚಿ ಮಸ್ತ್ ತಿನ್ಪೆ ಅಂಚಿ ಟೇಸ್ಟ್ ಎಂಚುಂಡು ಪಂಡ್ ಜಸ್ಟ್ 20 ರುಪೀಸ್ ಅವಲೆದ ಸ್ವಸ್ತಿಕ್ ನಗಲ್ನ ಕುಕ್ಕುದ ಇಷ್ಟ ಇಂಕು ದುಂಬು 1 ರೂಪಾಯಿದ 2 ರೂಪಾಯಿದ ಪುರ ಉಪ್ಪರ್ ತಿನ್ನೊಂದಿತ್ತ ಇಂಚನೆ ಸ್ವಸ್ತಿಕ್ ನಗಲ್ನ ವರೊಂದಿತ್ತು ನಾನು 1 ರೂಪಾಯಿದ ಪ್ಯಾಕೆಟ್ ಪುರ ಅವು ಕಾಲೇಜ್ ಡೇಸ್ದು PUC ಮಾತ ಮಸ್ತ್ ತಿಂತ. ಇದು ಪೂರ್ತಿ ಹೆಂಗೆ ಕಮೆಂಟ್ ಬರ್ಬೋದು ಜಾಸ್ತಿ ಉಪ್ಪರ್ ತಿನ್ನೋರ್ಚಿ ಬಂದು ಜಸ್ಟ್ ಒಂಜಿ ಸ್ಕೂಪ್ಗೆ ತೊಂದೆ ಆತೆ ಒಂಜಿ ಸ್ಪೂನ್ ಟೇಸ್ಟ್ಗೆ ಓಕೆ. ಸೂಪರ್. ನೆಕ್ಸ್ಟ್ ನಮ್ಮ ಇನಿ ಮಾಮಿ ಬೈಲೂರು ಪೋದಿಪ್ಪನಾಗ ಎಂಕ್ಲೆಗ್ ಮೀನು ಕಂದಿತ್ತೇರು ಬಂಗುಡೆ. ಸೊ ಯಾನ್ ಆತ ಬಂಗುಡೆ ಇಷ್ಟ ಮಲ್ಪುಜಿ ಅಂಡಲ ಇಲ್ಲದಕ್ಲಿಗೆ ಇಷ್ಟ ಆಪುಂಡತ ಅಂದ್ ಪಂದ ಕೈಪ್ ಮಲ್ತೊಂದಿತ್ತ ಎಂಕ್ ಮೋಸ್ಟ್ ಫೇವ್ರೇಟ್ ಪಂಡ ಯಾನ್ ಇಷ್ಟ ಮಲ್ಪುನ ಪಂಡ ಬೂತಾಯಿ ಮಾತ್ರ. ಅವೇನು ಮಾತ್ರ ಮನಸಾರೆ ತಿನ್ಪುನ ದಾಯದನ್ನು ಗೊತ್ತುಚ್ಚಿ ಈತನೆಟ್ಟಲ ಹತ್ತೆ ಎಂಕ್ ಬೇತೆ ಮೀನು ತಿನ್ನೋಡೊಂದು ಅನ್ಸಿನ್ಲ ಇಜ್ಜಿ ಈತನೆಟ್ಟ ಯಾನ್ ಬೂತಾಯಿ ಮೀನು ಮಸ್ತ್ ಇಷ್ಟ ಮಲ್ತದು ತಿನ್ಪೆ. ಅಂಚದು ಇಲ್ಲದಕ್ಲಿಗೆ ಮೂಲು ಬಂಗುಡೆ ಕೈಪುನ ಪೂರ ಮಲ್ತದು ರೆಡಿ ಮಲ್ತೊಂದಿತ್ತೆ. ಕೈಪ್ ಮತ್ತು ಐಬುಕ್ಕ ಉಪ್ಪು ತೂವಡೆ ಆಪುಂಡು ಉಪ್ಪು ಇಜ್ಜಿಂಡ ಇಡೀ ಕೈಪೆ ಹಾಳಾಯ್ಲಕ್ಕ ಕೆಲವ್ರು ಹೆಂಗೆ ಅನ್ಸುಂಡು ಉಪ್ಪು ಇಜ್ಜಿಂದ ಇಡೀ ಸಾರು ಹಾಳಾಯ್ಲಕ್ಕ ಅಂತ ಪಂದು ಉಪ್ಪೊಂಜಿ ಪ್ರಾಡಕ್ಟ್ ಇತ್ತಿಜಿಂದ ನಮ್ಮನ್ನ ಲೈಫ್ಡು ದಾದಲ ತಿಂದರೆ ಒಂದು ಇತ್ತೀಜತ ಪಂದು ಕೆಲವರ ಅನ್ಸುಂಡು. ಉಪ್ಪು ಅಂಚನೆ ಸಕ್ಕರೆ ಕೆಲವೊಂದು ಐಟಮ್ ಅಂಚನೆ ಅದ ಮಸ್ತ್ ಇಂಪಾರ್ಟೆಂಟ್ ಆಪುಂಡು ಕೈಪುಗ್ಲ. ನೆಕ್ಸ್ಟ್ ನೆಟ ಬಯ್ಯದ ಪೊರ್ತುಗು ಸುಮಾರು ದಿನ ಉಂಡು ಪಿದೈಡ್ ಸೂಪ್ ಆಡಂದೆ ದಾಯಪಂಡ ಬೆಂದ್ರಿಗೂ ಸೂಪ್ ಆಡ್ರ ಆಪುನೆ ಇಜ್ಜಿ ಬರ್ಸ ಜೋರು ಬೊಳ್ಳಗ ಸೂಪ್ ಒತ್ತರ್ಲಕ್ಕಿ ಏನುಜಿ ಅಂಚ ಅದು ನೀವು ಒಂತೆ ಬರ್ಸ ಕಮ್ಮಿ ಇತ್ತಂಡು ಪೋದು ಸೂಪ್ ಆಡ್ದು ಬೆಂದ್ರಿಗೆ ಮತ್ತು ನೆಕ್ಸ್ಟ್ ಅರೆಪೊನು ಕೊದಿ ಪಾರದಿ ಇದ್ದು ಪೋದಿತ್ತೆ ಐಕಿತ್ತ ಬತ್ತದ ಬಂಗುಡೆ ಮೀನನ್ನು ಪಾಡಿಯೆ ನಿಕ್ಲೆಗ್ ಅರೆಪುದ ಅಂಚನೆ ರೆಸಿಪಿದ ಲಾಗನ್ ನಿಕ್ಲೆಗ್ ಶೇರ್ ಮಲ್ದೆ ಆಲ್ರೆಡಿ ಯಾನ್ ಬೊಚ್ಚಿಂದ ಎನ್ನೊಂದುಲ್ಲೆ ಅಂಚನೆ ಸಿಂಪಲ್ ಆದ ಇಂಚನೆ ನಿಕ್ಲೆಗ್ ತೋಚ್ಪೊಂದಿತ್ತೆ. ಅಂಚನೆ ಎಣ್ಣೆ ಖಾಲಿ ಆದಿತ್ತಂಡ ಅಂಚನೆ ಎಣ್ಣೆ ಕಂದಿತ್ತೇರು ಅವೇನು ಬಾಟ್ಲಿಗೆ ಮತ್ತು ಮೂಲು ಪಾಡೊಂದಿತ್ತೆ.
ಸೊ ನಿಗಲು ಎಂಕ್ ಪನ್ಲೆ ಎನ್ನ ಇನಿತ ವೀಡಿಯೋ ನಿಕ್ಲೆಗ್ ಎಂಚ ಅನಿಸಂಡು ಪಂದ್ ನಿಕ್ಲೆ ಎಂಚಿತ್ತನೆ ವೀಡಿಯೋ ಬೋಡೊಂದುಂಡ ಎಂಕ್ ಕಮೆಂಟ್ ಬಾಕ್ಸ್ಡ್ ಕಮೆಂಟ್ ಮಲ್ಪುಲೆ. ಅಂಚನೆ ಜಾಸ್ತಿ ಮಿನಿಟ್ಸ್ ಪಂಡ ಐತ ಮಾಮೂಲಿ ಎನ್ನ ವೀಡಿಯೋಸ್ ಮಾತ 12 minutes ಅಂಚನೆ 13 minutes ಪೂರ ಇಪ್ಪುಂಡು. ನಿಕ್ಲೆಗ್ ನಲ್ಲ ತೂವೋಡು ಇಂಕ್ ನಲ್ಲ ವೀಡಿಯೋಸ್ ಮಾತ ಬೋಡು ಪಂಡ ಒಂಜಿ 15 ಅರೌಂಡ್ ಅಂಚನೆ 16 17 ಇಂಚ ವೀಡಿಯೋಸ್ ಈತ್ ಮಿನಿಟ್ ವೀಡಿಯೋ ಪೂರ ಬೋಡೊಂದುಂಡ ಎಂಕ್ ಕಮೆಂಟ್ ಬಾಕ್ಸ್ಡ್ ಕಮೆಂಟ್ ಮಲ್ಪುಲೆ. ಅಂಚನೆ ಇನ್ನಿತ ಎಡಿಟಿಂಗ್ ಒಂತಂಡಲ ಯಾನ್ ವೀಡಿಯೋಸ್ ಮಾತ ಎಡಿಟಿಂಗ್ ಮಾತ ಚೇಂಜ್ ಮಲ್ಪೊಡು ಅಂಚನೆ ತಮ್ಲೈನ್ ಮಾತ ಚೇಂಜ್ ಮಲ್ಪೊಡು ಅಂತ ಪಂದ್ ಟ್ರೈ ಮಲ್ತೊಂದುಲ್ಲೆ. ಸೊ ಎನ್ನ ಟ್ರೈಗ್ ನಿಕುಲ ಒಂತೆ ಪ್ರೋತ್ಸಾಹ ಮಲ್ಪುಲೆ. ಐಕೆ ನಿಗಲೆಗ್ ಕಮೆಂಟ್ ಬಾಕ್ಸ್ಡ್ ಮಿಸ್ ಮಲ್ಪಂದೆ ಕಮೆಂಟ್ ಮಲ್ಪುಲೆ. ಎಂಚ ಇತ್ತನೆ ಇನ್ನಿತ ಎಡಿಟಿಂಗ್ ಅಂಚನೆ ನಿಕ್ಲೆಗ್ ಜಾಸ್ತಿ ಮಿನಿಟ್ಸ್ ಮಾತ ಬೋಡೊಂದುಂಡ ಲಾಗ್ಸ್ ಉಪ್ಪುನಕ್ಲೆಗ್ ನಿಕ್ಲೆಗ್ ಏನೊಂದುಲ್ಲೆ ಪನೋಡು ನಿಕ್ಲೆ ಮಿಸ್ ಮಲ್ಪಂದೆ. ಸೊ ಈ ಬ್ಲಾಗ್ ನಾನು ಇಡಿಗೆ ಎಂಡ್ ಮಂತೊಂದುಲ್ಲೆ. ನೆಕ್ಸ್ಟ್ ವೀಡಿಯೋ ಡಿ ಅಂತ ತಿಕ್ಕುವೆ. ಈ ವಿಡಿಯೋ ಉಂತಂಡ ನಿಕ್ಲೆ ಇಷ್ಟ ಆದಿತ್ತನೆ ಲೈಕ್ ಕಮೆಂಟ್ ಆ್ಯಂಡ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಮಿಸ್ ಮಲ್ಪಂದೆ ವೀಡಿಯೋ ಮಾತ ಇಕ್ಲ ಲೈಕ್ ಕೊರೊಂದು ಪೋಲೆ. ಸೊ ನನ್ನೆಲ್ಲ ಒಂಚಿತ್ತಿನ ವೀಡಿಯೋ ಬೋಡೊಂದುಂಡ ಕಮೆಂಟ್ ಬಾಕ್ಸ್ಡ್ ಕಮೆಂಟ್ ಮಲ್ಪುಲೆ. ಅಂಚನೆ ಚಾಲೆಂಜ್ ವೀಡಿಯೋಸ್ ಮಾತ ಇತ್ತೆ ಮಂತ ಮಂಪರ ಬಂಗ ಆವೊಂದುಂಡು ಬರ್ಸ ಅಂಚನೆ ಎಕ್ಸಾಮ್ಸ್ ಮಾತ ಆವೊಂದುಂಡು. ಅಂಚನೆ ನನ್ನ ಹಸ್ಬೆಂಡ್ ಮಾತ ಬೇಲೆಡ್ ಬ್ಯುಸಿ ಉಲ್ಲೆರ್ ಅಂಚನೆ ಇಲ್ಲಡಿ ಏರ್ಲ ತಿಕ್ಕೊಂದಿಜ್ಜೆರ್. ಅಂಚೆ ಚಾಲೆಂಜ್ ವೀಡಿಯೋಸ್ ಮಾತ ಒಂತೆ ನಿಕ್ಲೆಗ್ ಸ್ಲೋ ಆವೊಂದುಂಡು ಪಾಡ್ನ ಮಾತ. ಸೊ ಆಯ್ ಬೊಕ್ಕ ಫ್ರೀ ಆಯ್ ಬೊಕ್ಕ ಖಂಡಿತ ಮಲ್ಪುವೆ. ಅಂಚಾದ ನೆಕ್ಸ್ಟ್ ವೀಡಿಯೋ ಡಿ ನಿಕ್ಲೆಗ್ ತಿಕ್ಕುವೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಬಾಯ್.